ಪೋಯ್ ಮಾ, ಪೋಯ್ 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 ಮೋಡ. ಹೇಯ್ ಹೇಯ್ ಹೇಯ್. ಹಾ, ಪಾಡು. ಪರ ಪರ ಎಂತ ಮಾಡುದಾ? ನಾನು ಚಂದ ಭಾರಿ ಖುಷಿ. ಎಂತ ಮಾಡುದು? ಹಾ? ಎಂತ ಮಾಡುದು? ಎಂತ ಮಾಡ್ತೇನೆ ನೀನು? ನೋಡು ನೋಡು ನೀನು. ಚೂರ್ಣ ಗಂಡಿ. ನಾನು ಎಂತದ್ ಸಾರಿ. ಮಾಡು. ಸುಲ್ಪ್ಲೆ ಹೆಂಗೆ ಅರ್ಧ ಬರ್ತದೆ ಇತ್ತಿದ್ದು. ನಿನ್ನ ತಿಕಲ್ದ ಕಟ್ಟ. So hello guys, welcome back to the new vlog. So ಇತ್ತೆ ಯಾನ್ ರಿತಿಗ್ಲಕಲ್ನ ತೋಟಾಡುಲ್ಲೆ ಸದ್ಯಕ್ಕೆ. ಸೊ ನಮಗೆ ತಿರುತಿರು ಗೌರವ ಪವರ್ ಉಂಡು. ಅಂಚ ರಾಹುಲ್ ಬರ್ಪೆಂದು ಬಂತಿ ರಿತಿಗ್ ಒಂಚೂರು ಎದುರು ಪೋತಿ ತನ್ನ ಎರುಕ್ಲೆ ಬೋಡನಿದೆಲ್ಲ ಕೆಲವು ಐಟಮ್ಸ್ ಮಾತ ಗೆತ್ತೊಂಡು. ದಯಪಂಡ ಎಲ್ಲ ತೆಲಂಜಿ ಕಂಬಳ. ಸೊ ನಮ್ಮನೆ ಎರುಕುಲ್ ಫಸ್ಟ್ ಟೈಮ್ ಕಂಬಳ ಪೋಂದುಲ್ಲ. ಸೊ ಎಲ್ಲಂಜಿ ನಿಕ್ಲೆಗ್ ಫುಲ್ಲು ಲಾಗ್ ಮಲ್ತೆ ಪಾಡುವೆ. ಸೊ ಬಾರಡಿಡ್ ಕಂಬಳ ಉಂಡು ಎಲ್ಲಂಜಿ. ಸೊ ಐತ ಲಾಗ್ ನಿಕ್ಲೆಗ್ ಮಸ್ತ್ ಖುಷಿ ಆವೊಂದು ತಿನ್ನುವೆ. ದಯಪಂಡ ಫುಲ್ ಕಂಬಳದ ನಿಪ್ಪುನ್ ಪೂರ ಪಾಡುವೆ ನಿಕ್ಲೆಗಾನೆ. ಪರ ಪರ ಎಂತ ಮಾಡುದಾ? ನಾನು ಚಂದ ಭಾರಿ ಖುಷಿ. ಎಂತ ಮಾಡುದು? ಹಾ? ಎಂತ ಮಾಡುದು? ಎಂತ ಮಾಡ್ತೇನೆ ನೀನು? ನೋಡು ನೋಡು ನೀನು. ಚೂರ್ಣ ಗಂಡಿ. ನಾನು ಎಂತದ್ ಮಾಡು. ಸಾರಿ, ಸುಲ್ಪ್ಲೆ ಹೆಂಗೆ ಅರ್ಧ ಬರ್ತದೆ ಇತ್ತಿದ್ದು. ನಿನ್ನ ತಿಕಲ್ದ ಕಟ್ಟ ಅಲ್ಲಿ ಮೂರು ಬರ್ಬೇಕ ಮೂರು ನಂಗದೆ. ಐಕ್ಳು ಲೇಟ್ ಬಾತಿರಿ, ನಾನು ಈರ್ ಬಾತಿರಿ ಕೇನೋಡು ಹೆಂಗೆ ಮತ್ತೆ ಐಟ್ ನಾಲ್ ಯಾನಿ ಸುಲ್ತನ್ನ. ಬೊಕ್ಕ. ಬೊಗ ನಾಲ್ ಯಾನಿ ಸುಲ್ತನು ಈರೊಂಜಿ ರಡ್ಡು ಸುಲ್ತು ಮಲ ಜನ ಆಪ್ನ ಅವ್ಲು ಆತ್ಮ ಮಲ್ಲ ಹೆಣ್ಣು ಸುಲ್ಪ್ಲಿ ಒಲಿ. ಯಾವ ಯಾ? ಹಾ. ಈ ನಮ್ದೇನು? ಹೋಯ್ತು. ಸೊ ಗೈಸ್, ಇನಿ ಚೂರ್ಣ ಗಂಡೆ, ಒಂದು ಚೂರ್ಣ ಕಂಡಿ. ಅಪ್ಪನ ಕಣ್ಣೆ. ಅಪ್ಪನ ಗಂಡೆ ಎತ್ತಿ ಚೂರ್ಣ ಗಂಡೆ. ಸುಲ್ಪಿ ಸುಲ್ಪಿ ಲಾಯ್ಕ್ ಬಂತು. ಆವಿಯಾ. ಯಾನ್ ಸುಲ್ತು ಗೊತ್ತೆ ಮಾರ, ನನ್ನ ಪಕ್ಕಡ ಪರಪುಡ ಬೇರೆ ಅಲ್ಪ ಒಂದೊಂದು ಪನ್ಪು ನೋಡ್ಚಿ ಒಂದು ಈತ ಯಾನೆ ಸುಲ್ತು. ಏರು ಏನು ನಾನು ಬೇರೆ ಹೇಳ್ತೀನಿ. ಇವಾಗ ಯಾನೆ ಸುಲ್ತಾನ ಅದು ಒಂದು ಒಂದು ಈತ ಯಾನ್ ಸುಲ್ತಾನ ಬಕ್ಕಂದು ಮಾತ್ರ ಒಂಜಿ ಒಂಜೇನು ಕೈಟ್ ಬತ್ತೊಂದು ಆಡ ಅವನಿರ್ಲಿರ ಏನು ಯಾನೆ ಸುಲ್ತಾನ ದೇವು. ಅಂದ್ಯ ಅಂದ್ಯ. ಹೋಗ ಅಣ್ಣ ಸುಲ್ತಾನ ಮುಗಿಯನ ಆತೇನೆ. ಉಂಡಿಯಾ. ಅವು ಮಲ್ಲ ಸ್ವಲ್ಪ ಜರ. ಅವು ಕತ್ತಿದೆ ಬೇರೆ ಕೈ. ಅವು ಬ್ಲೆಡ್ ಆಪ್ಚೆ ಆಯ್ತು, ತುಂಡು ತುಂಡು ಮಲ್ತ 18 ಬ್ಲೆಡ್ ಬೆರೆಸಲಿ. ಅಂದು ಯಾಕೆ ಪಾಪ? ಹಾಂ, ಈತ್ ಬೇಕಾ? ಎಂಟು ಬೀಡಿ ಕಟ್ಟು ಪಂಡಿತ್ ಪೋಯಿ ನಕ್ಕಳು ಏರುಲ್ಲೆ ಪನ್. ಈರ್ ಪಣ್ಣದು ಹೋಗ್ಲಿ. ಆಪುಂಡ. ದಾನೆ ಹಾಂ ಅಂದರೆ ತೂಪು ನೀರೇನು ಈರ್ನ ಪೂಯ್ತು ಈರ್ನ ತಾವು. ಎನ್ನ. ಏನೇ? ಎನ್ನ ಮಗಿ ಕಲ್ವಿಗೆ. ಅವೇ ರೋಮ ದೊಡ್ಡ. ನಮ್ಮ. ಹ್ಞೂ, ಉದ್ದರಮ್ಮ ನ್ಯಾಯ ಸ್ವಲ್ಪ ಗಾಡಿ ಕೊರ್ಲಿ, ನ್ಯಾಯ ಸ್ವಲ್ಪ ಗಾಡಿ ಕೊರ್ಲಿ. ದಮೆ ನಾಯಿ ಬಿತ್ತೋ ಬಿತ್ತರ ಹಾಕೊಂಡ್ ಸಾಂತ್ ಚಟ್ಟೋ. ಅದೇ ಬ್ಯಾಗ್ వచ్చి దీపానా. ದೆಪ್ಪಡು. ಬಚ್ಚಿನ ಸಗಣ ಕಿರ್ಮುಡ ಯಾನಿಟ್ಟು ಕೈಕಾರ ಮಾತ್ರ ಮೆತ್ತ ಉಂಡೆ ಯಾನ್ ಅವೇ ಕಟ್ಟಿಟ್ಟು ಮೀ ಮುಟ್ಟೊಂದಿಲ್ಲ. ಇರೇ ಬಾಸಿಜ್ಜೆ ಸುರುಕು ಬಂದ್ರೆ ಅಬ್ಜ ಯಾನಿಡಿ ಮೀ ಮುಟ್ಟದಾಂಡಿ ಯಾನ್ ಲಾಯ್ಕ್ ಚೂರ್ಣ ಕಂಡೆ ಮೋನೆ ಬರೋ వచ్చిದಾಂಡಿ ಯಾನ್ ಯಾನ್ ಸುಲ್ತುದು ಒಂದೇ ಕಡೆ ಸುಲ್ತನದ ಯಾನ್ ಲಾಯ್ಕ್ ಹೋದ ಮೋನೆ ಬರೋ వచ్చೊಂದಿಲ್ಲ ಇದ್ದ ಇನಿ ಮೋನೆ ಕಿರ್ಮಾರುಂಡ ಅಂದೆ ಮಾತಾ ಫರ ಬಿಡ್ದಾಯಿನ್. ಚಾ ಬೋಡ ಚಾ. ಎಂಗಚ್ ಯಾನ್ ಕಾಫಿ ಫರ, ಐಸ್ ಕಾಫಿ. ಸೊ ಗೈಸ್, ರಿತಿಕ್ ಪೋದ್ಲ ಬತ್ತಿ ದೂರ ಪೋದ್ ರಿತಿಕ್. ಪೂರ ಕಾಣ್ತನ ನಾ ಒಂಜಿ ನಿಪ್ಪುನ್ ಕಮ್ಲಾಗ್ ಪೂರ ಸೆಟ್ ಅದ ಪೂರ. ನಮ್ಮ ತೇಲಂಜಿ ಪೂರ ಪೊರ್ಲಾದ್ ಪೂರ ಪೋರ ಮುಂಡು ಗಿಂಡು ಪೂರ ವ್ಯವಸ್ಥೆ ಅವನು ರಿತಿಕ್ ನಕಲ್ನ. ರಿತಿಕ್ ಶರ್ಟ್ the ಮಂಡೆ ಇಚ್ಚ ಅವನು ದಾದ ಹಾಡ್ನು ದಾದ ಹಾಡ್ನು ಅಲ್ಲೊಂದು ಬಿಡ್ತೀರ್ ರಡ್ಲು. ಸೊ ಗೈಸ್, ಎರುಕು ಪೂರ ರೆಡಿ ಉಂಡು ಕಂಡಾಡಿ ಪೋಪುನು ಎರುಕ್ಲೇನು ತಿರ್ಗ ಒಂದು ಪಂಡ ಒಂಜೇ ದಿನ ಇಪ್ಪುನು ಕಮ್ಲಾಗ್. ಸೊ ಎರುಕ್ಲೆ ನಾಯನ ಎಕ್ಸಸೈಸ್ ಮಲ್ಪೋಡು ಆಪುನು ಎರುಕ್ಲೆಗ್. ಸೊ ಬಲಿ ಎರುಕ್ಲೆಗ್ ವರ್ಕೌಟ್ ಮಲ್ಪಾಗ. ತೂಪುಂದಿಲ್ಲ ಗೈಸ್. ನಮ್ಮ ಕುಟ್ಟಿನ ಇಂಟರ್ವ್ಯೂ ಮಲ್ಪುಗ. ನಮ್ಮನೊಟ್ಟು ಕುಟ್ಟಿ ಕುಟ್ಟಿ ಇಂಟರ್ವ್ಯೂ ಇಜ್ಜೆಗೆ ಕುಟ್ಟಿ ಪೋಯಿ ಇಂಟರ್ವ್ಯೂ ಮಲ್ಪುಜಿ. ಮೋಡೆ ಮೋಡೆ ಇಂಟರ್ವ್ಯೂ ಬರ್ಪನ. ನಿನ್ನ ಬಗ್ಗೆ ಅಂತ ಕೇಂದ್ರ ಪಾತಿರ ಇರ್ತೀನಿ ಪಾತಿರುವನ ಹಾಂ ತೂಪುಂತಲ್ಲ. ಆಯ್ತು, ಕಂಪೌಂಡ್ ಆಗಿ. ಆಯ್ರಿ ಏ ಮೋಡ ಬಾಮ ಬಾಮ. ಅಯ್ಯೋ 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 ಅಯ್ಯೋ. ಬಾ ಕುಟ್ಟಿ ರೀತಿಗೆ ಬುಡ್ದು ಬುಡ್ದು ಬಲ್ತೊಂದಿಲ್ಲ ಮೋಡೆ ಮನಿ ಪಿಚ್ಚಿ ಒಯ್ಮ ಮೋಡ ಬಮ್ಮ ಬಮ್ಮ. ಸೊ ಕಮಲ ಕಮಲ ಮಾತ ಪ್ರಿಪೇರ್ ಆವೊಂದುಂಡು. ಕುಟ್ಟಿ ಕುಟ್ಟಿ ಡ್ಯಾಮ್ ಬರ್ಪೆ ಕುಟ್ಟಿ ಮೊಬೈಲ್ಗೆ ಬರ್ಪೆ ಅಂತ ಫೋಟೋ. ಕುಟ್ಟಿ, ಏ ಕುಟ್ಟಿ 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 ಬಾಮ್ಮ, ಕುಟ್ಟಿ ಬಾ, ಕುಟ್ಟಿ ಬಾ, ಬಾ ಕುಟ್ಟಿ ಕುಟ್ಟಿ ಬಾ. ಸೊ ಕಟ್ಟದ ಪೂರ ಅಂడి ಫುಲ್ ರೆಡಿ. ಏ ಕುಟ್ಟಿ ಕುಟ್ಟಿ ಕಾಟಿ ಹತ್. ಪೊಯ್ ಮಾ, ಪೊಯ್ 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 ಮೋಡ. ಹೇಯ್ ಹೇಯ್ ಜಂಬಿ ಕುಟ್ಟಿ ಅಡ್ಡಿಡಲಿ ಇಂಬಿ ಮೋಡಿ. ಹೇಯ್ ಹಾಂ ಬೈ ಅಂಚ ನಾನು ಇಲ್ಲ ಪೋಂದಿಲ್ಲ ಮಾರ ಅಲ್ಪ ಅಲ್ಪ ಇಲ್ಲ ಪೋಂದಿಲ್ಲ ಎದುರುಡ್ದಿ ಮೋಡ. ಹೇಯ್ ಹೇಯ್ ಆಯ್ತಾನೆ ವಾರ ನೀ ಉಂಬೆ ಫಿರೋಲ್ಲಿ ಮೇನ್ ಮೋಡ. ಹೇಯ್ ಹಾಂ ಪಾಡೆ ಉಂಬೆ ಬೋಪೇತಾ ಕುಟ್ಟಿ ಅಡ್ಡೆ ಒಪ್ಪಿ. ಹೇಯ್ ಹಾಂ ಹಾಂ ಪೈ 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 ಮಡ ಬೈ. ರಾಜ್ ଲାଗିଆ ಹಾಂ ಹಾಂ. ಸೊ ಗೈಸ್, ಇನ್ನು ಯಾನ್ಲ ರೀತಿಗ್ಲ ಇರು ಬೇರೆ ತಿರ್ಗ ಒಂದಿಲ್ಲ. ಸೊ ರಾಹುಲ್ ಒಂಚೂರು ಬೇಲೆ ಬರ್ತದೆ ಅಂಚ ರಾಹುಲ್ ಬರೋಂದಿಜ್ಜಿ ಬರೋಂದಿಜ್ಜದ. ಸೊ ಯಾನ್ಲ ರೀತಿ ರೀತಿ ಬೇಗ ಬೇಗ ತಿರ್ಗಾದು ಕಟ್ಟದ ಬೊಕ್ಕ ನಮ್ಮಲ್ಲ ಪಿದಾಡು ಡಾಪುಂಡು ನಿನ್ನು ಏನತ. ಸೊ ಗೈಸ್, ರಪ ರಪ ಇರುಗ್ಲ ಒಂಜಿ ತಿರ್ಗಾಗ ಬೊಕ್ಕದ ಕಾರ್ಯಕ್ರಮ ಬೊಕ್ಕ ತೂಕ ದಾದ. ಸೊ ಗೈಸ್, ಏರೋಪ್ಲೇನ್ ಒಂಜಿ ರೌಂಡ್ ಫುಲ್ ತಿರ್ಗಾದು ಮಾತಾಂಡಿ. ಸೊ ತೂಲಿ ಮೂಲೆ ನಮ್ಮ ಕುಟ್ಟಿಲ ಮೋಡಿಲ. ಹಾಯ್, ಹಲೋ, ನಮಸ್ಕಾರ. ಸೊ ಗೈಸ್, ಇನ್ನಿತ್ತ ಒಂಜಿ workout full complete ಆಗ್ತದೆ. ಸೊ ನಾನು ಇಲ್ಲ ಪಿದಾಡ್ನಿ ಎಲ್ಲ ರೀತಿಗ್ಲ. ಸೊ ನನ್ನ ಎಲ್ಲ ರೀತಿನಗಳು ತಿರುಗಾರಿ ಪಡ್ಬೋದು ಶೆಂಗೊತ್ತಿಜ್ಜಿ. ಬಟ್ ಎಲ್ಲೆತ್ತೆಲಂಜಿ ಕಂಬಳ ಉಂಡು. ಸೊ ಬಾರಾಡಿ ಕಂಬಳ ಸಾನುಡ್ದಲ್ಪ. ಸೊ ಅಡೆಗೊಂಜಿ ಪವರ್ ಉಂಡು ನಮ್ಮನ್ನ ಇರಕ್ಲ first time Kambala. So excited. S, ನಮ್ಮ ಫುಲ್ ರೆಡಿ ಇಲ್ಲ, ನಿಕುಲ ರೆಡಿ ಇಲ್ಲ ರಂದೆನ್ನುವೆ ಎಂಚ ರೀತಿಗೆ ಪೂರ ರೆಡಿ ಆತ. ಗೈಸ್, ಇನಿತ್ತ ಲಾಗ್ ಈತೆಂದೆಂದು ಸೊ ಈ ಕಡೆ ಒಂದು ಅಜ್ಜಿಡು ಅಂತ ಪಾತಿರಿ ಅವಳ ನಿಲ್ಲಿ ತೋಪದೆ. ಸೊ ನಿಕ್ಲಿಗೆ ವಿಡಿಯೋ ಇಷ್ಟ ಆಗಿತ್ತು ವಿಡಿಯೋ ಲೈಕ್ ಮಲ್ಪಲಿ. ನೀವು ನಮ್ಮ ಚಾನಲ್ ಪೋಸದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಪಂದ್ ವಿಡಿಯೋ ನೆಂಡು ಮಲ್ತೊಂದುಲ್ಲೆ. ಸೊ ಕಂಬಳ ಮಿಸ್ ಮಲ್ಪಂದು ತೂಲಿ, ಚಾನಲ್ ಮಿಸ್ ಮಲ್ಪಂದು ಸಬ್ಸ್ಕ್ರೈಬ್ ಮಲ್ಪಲಿ ವಿಡಿಯೋ ನೆಂಡು ಮಲ್ತೊಂದುಲ್ಲೆ. Thank you so much for watching. Take care and bye bye. Bye bye.